ಓಂ ಶಾಂತಿ. ಮುರಳಿ ದಿನಾಂಕ ಬಾದುಂಡು 14/7/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ 7/3/95 ಮಧುವನ. ಬ್ರಾಹ್ಮಣ ಪಂಡ ಧರ್ಮಶಕ್ತಿ ಅಂಚನೆ ಸ್ವರಾಜ್ಯ ಶಕ್ತಿದ ಅಧಿಕಾರಿ ಆತ್ಮ. ಇನಿ ಬಾಪ್ತಾದ 4 ಕಡೆತ ಜೋಕ್ಲಿಡ ವಿಶೇಷವಾದ ರಡ್ಡು ಶಕ್ತಿನ ತೂವೊಂದುಲ್ಲೆರು. ಅವು ರಡ್ಡು ಶಕ್ತಿಲಿಡ ಒಂಜಿ ಧರ್ಮಶಕ್ತಿ ಅಂಚನೆ ನನಂಜಿ ಸ್ವರಾಜ್ಯ ಶಕ್ತಿ. ಬ್ರಾಹ್ಮಣ ಜೀವನ ವಿಶೇಷತೆನೆ ಇಂದು ರಡ್ಡು ಶಕ್ತಿಲು. ಇಂದು ಪ್ರತಿಯೊರಿಗಲ ಪ್ರಾಪ್ತಿಯಾಪುಂಡು. ಧರ್ಮಶಕ್ತಿ ಪಂಡ ಸತ್ಯತೆ, ಪವಿತ್ರತೆದ ಧಾರಣ ಸ್ವರೂಪ ಅಂಚನೆ ಸ್ವರಾಜ್ಯ ಶಕ್ತಿ ಪಂಡ ಅಧಿಕಾರಿ. ಸರ್ವ ಕರ್ಮೇಂದ್ರಿಯನು ತನ್ನ ಅಧಿಕಾರದ್ದು ಆದೇಶದ ಲೆಕ್ಕ ನಡಪವನು. ಒವ್ವೆಯ ಪರಿಸ್ಥಿತಿ ಅವಡು ಪ್ರಕೃತಿ ಅತ್ತನ ಮಾಯದ ಸರ್ವ ಸ್ವರೂಪಲು ಸ್ವರಾಜ್ಯ ಅಧಿಕಾರಿ ಅತ್ತಂಡ ಸ್ವರಾಜ್ಯ ಶಕ್ತಿ ತಿನಕಲು ಅಧೀನ ಆದುಪ್ಪುಜೇರು, ಅಧಿಕಾರಿ ಆದುಪ್ಪೇರು. ಬಾಪ್ತಾದ ಪ್ರತಿ ಒರಿಯನಲ ಬ್ರಾಹ್ಮಣ ಆತ್ಮಗುಲ ಇಂದು ರಡ್ಡು ಶಕ್ತಿನು ಪ್ರಾಪ್ತಿ ಮಲ್ತೊಂದುಲ್ಲೆರತ್ತೆ. ಮಾತೆರಡಲ ಇಂದು ರಡ್ಡು ಶಕ್ತಿಲುಂಡೆ ಅತ್ತು ಇತ್ತೆಲ್ಲ ಸಂಪೂರ್ಣ ಅದು ಬೈಜೆ. ಇತ್ತೆ ಇಂದು ರಡ್ಡು ಶಕ್ತಿಲಿನ ಪ್ರಾಪ್ತಿ ಮಲ್ತೊನ್ನಕಲೆ ಭವಿಷ್ಯಡು ಧರ್ಮ ಅಂಚನೆ ರಾಜ್ಯ ಶಕ್ತಿದ ಅಧಿಕಾರಿ ಆದುಪ್ಪೇರು. ಇಂದು ರಡ್ಡು ಶಕ್ತಿದ ಧಾರಣೆ ಆದುಂಡೆ ತಮ್ಮ ಚಿತ್ರನು ತೂವೊಂದುಲ್ಲರ. ಡಬಲ್ ವಿದೇಶಿಲನ ಚಿತ್ರ ಉಂಡೆ, ಅದನ್ನ ಬೇತೆ ಎರ್ನಾಂಡಲ ಚಿತ್ರ ಉಂಡೆ. ಅಂಚಂದ ಆ ಚಿತ್ರೋಡು ಇಂದು ರಡ್ಡು ಶಕ್ತಿದ ಚಿಹ್ನೆಯನ್ನು ತೂವೊಂದುಲ್ಲರ. ಧರ್ಮಶಕ್ತಿದ ಚಿಹ್ನೆ ಪ್ರಕಾಶತೆದ ಕಿರೀಟ ಅಂಚನೆ ರಾಜ್ಯ ಶಕ್ತಿದ ಚಿಹ್ನೆಯಾದ ರತ್ನೊರ್ದು ಜಿಂಜಿನಂಚಿನ ಕಿರೀಟ ಅಂಚಂದ ಇಂಚಿನ ತಮ್ಮ ಚಿತ್ರನು ತೂವೊಂದುಲ್ಲರ. ಈ ಸಮಯದ ಇಂದು ರಡ್ಡು ಶಕ್ತಿನ ಧಾರಣೆ ಮಲ್ತೊಂದುಲ್ಲರ. ಅವು ನಿಕ್ಲ ಮಾತೆನಲ ಓರಿಯನ ಕೈಟೆ ಇಂದು ರಡ್ಡು ಶಕ್ತಿ ಲುಪ್ಪುನು. ದ್ವಾಪರೊಡ್ದು ತೂಪರಂದಿತ್ತಂಡ ಧರ್ಮಶಕ್ತಿಯೇ ಬೇತೆಯಾದುಂಡು ಅಂಚನೆ ರಾಜ್ಯ ಶಕ್ತಿಯೇ ಬೇತೆಯಾಂಡು ಆಯ್ನಿರ್ದವರ ಧರ್ಮಪಿತರು ಬರೋಡಾಪುಂಡು. ಆ ಸಮಯಡು ಧರ್ಮಪಿತ ಅಂಚನೆ ರಾಜ್ಯ ರಡ್ಡು ಜನ ಬೇತೆ ಬೇತೆ ಇತ್ತೇರು. ಆಂಡ ತಮ್ಮ ರಾಜ್ಯಡು ಇಂದು ರಡ್ಡು ಬೇತೆ ಬೇತೆ ಆದುಂಡೆ ಪ್ರತಿಯೊರಿನ ಕೈತು ಇಂದು ರಡ್ಡು ಶಕ್ತಿಲು ಒಟ್ಟಿಗೆ ಒಪ್ಪುಂಡು. ಆಯ್ನಿರ್ದವರ ಅಖಂಡ ನಿರ್ವಿಘ್ನ ರಾಜ್ಯ ನಡಪುಂಡು. ಅಂಚಂದು ಪ್ರತಿಯೊರಿಯಡ್ಲ ಇಂದು ರಡ್ಡು ಶಕ್ತಿಲಿನ ತೂವೊಂದಿತ್ತೇರು. ಪ್ರತಿಯೊರಿಯಲ್ಲ ತಮ್ಮ ಅಕಲೆಡ ಧಾರಣೆ ಏತು ಮಲ್ತೊಂದಿರು. ಓಡೆ ಮುಟ್ಟ ಅಧಿಕಾರಿ ಆದುಲ್ಲೆರು. ಸದಾ ಅಧಿಕಾರಿ ಪೊರ ಅತ್ತು ಕೆಲವೊಂದ್ಸಾರಿ ಅಧೀನ ಕೆಲವೊಂದ್ಸಾರಿ ಅಧಿಕಾರಿಯೇ. ಇತ್ತೆತ್ತ ಅಧಿಕಾರಿ ಕುಡ ಇತ್ತೆತ್ತ ಅಧೀನ ಆದುಬುಡಿ ಎರಡ ಎಡ್ಡೆ ಆದುಪ್ಪುಂಡೆ. ಅತ್ತು ಸದಾ ಅಧಿಕಾರಿ ಆದುಪ್ಪುನಿ ಎಡ್ಡೆ ಆದುಪ್ಪುಂಡೆ. ಸದಾ ಅಧಿಕಾರ ಬೋಡ ಅತ್ತು ಒಂತೆ ಸಮಯಗಾದಂಡಲ ನಡಪುಂಡೆ. ಏಪ ಸ್ವಯಂ ಬಾಬನೆ ಅಧಿಕಾರನು ಕೊರ್ಪೆರು. ಕೊರ್ಪುನಾರು ಕೊರೊಂದುಲ್ಲೆರು ಬೊಕ್ಕ ಏರು ದೇತೊನ್ನಕುಲು ಉಲ್ಲೆರೋ ಅಕುಲು ದಾದ ಮಲ್ಪೋಡು. ದೇತೊನ್ನಕುಲು ಸಹಜನೆ ಅತ್ತು ಕೊರ್ಪುನಕುಲು ಸಹಜನೆ. ದೇತೊನ್ನಕುಲಂತೂ ಕಷ್ಟದಾಲ ಇಜ್ಜಿ ಅತ್ತೆ ಕೊರ್ರೆಗು ಕೊರ್ಕ ಪನ್ಪುನ ಅತ್ತಂಡ ಬೊರ್ಚೆ ಒಂತೆ ಕೊರ್ಕನೆ ಅತ್ತು ಹೆಚ್ಚಾದು ಕೊರ್ಪುನೆ ಇಂಚ ಯೋಚನೆ ಬರ್ಪುಂಡೆ. ಆಂಡ ದೇತೊನ್ನೆಟ್ಟಂತೂ ಮಾತೆರ್ಲ ಪನ್ಪೆರು. ಏತು ತಿಕ್ಕುಂಡೋ ಆತು ದೇತೊನ್ಗ ಅಂಚಂದು ದೆತೊನ್ನಟ್ಟು ನಂಬರ್ 1 ಆದುಲ್ಲರ ಅತ್ತು ನಂಬರ್ 2 ಆದುಲ್ಲರ ಇಂದೆಟ್ಟು ಏರ್ಲ ಸಹ ರಡ್ಡನೆ ನಂಬರ್ ದಕುಲು ಆದುಪ್ಪುಜೆರು. ಕುಡೆ ಏಪ ಕೊರ್ಪರೋ ಅಪಗ ಕೊರ್ಪುನೆಟ್ಟು ನಂಬರ್ 1 ಆದುಲ್ಲರ ಅತ್ತು ಯೋಚನೆ ಮಲ್ಪೊಡಾಪುಂಡೆ. ಸಾಹಸನು ದಿವೋಡಾಪುಂಡು. ವಾಸ್ತವಡು ಕೊರ್ಪುನ ಅಂಡಲ ಇಂಚಿನ ಕೊರ್ಪರು. ಬ್ರಾಹ್ಮಣ ಜೀವನಡು ಕೊರಡಾಪುಂಡೆ ಅತ್ತು ದೆತೊನಡಾಪುಂಡೆ. ಒಂಚು ವೇಳೆ ಕೊರ್ಪುನಂಚಿನ ವಸ್ತುರ್ದುಲ ದೆತೊನ್ನ ವಸ್ತುದಾದ ಅಂಡಲ ಶ್ರೇಷ್ಠವಾದಿತ್ತಂಡ ದೆತೊನ್ನೆ ಅತ್ತು ಕೊರ್ಪುನೆ ಕೊರಡಾಪುಂಡತ್ತೆ ಕೊರಡಾಪುಂಡು. ಇಂಚ ಯೋಚನೆ ಮಲ್ಪುನಾಗ ಚಿಂತಾಗ್ರಸ್ತ ಆದುಪ್ಪರು. ದೆತೊನಡಾಪುಂಡ ಸದಾ ಖುಷಿ ಆದುಪ್ಪರು. ಸಾಹಸಡುಪ್ಪರು ಕೊರಡಾಪುಂದಿತ್ತಂಡ ಕೊರ್ಪುನಿ ಕಷ್ಟ ಪಂಡು ಯೋಚನೆ ಮಲ್ಪರು. ಅಂಡ ಸುರುಕು ದೆತೊನರು 5 ಬೊಕ್ಕ ಕೊರ್ಪುನಂತು ದಾಲ ಇಜ್ಜಿ. ಬಾಬಾಗಲ ಕೊರ್ರೆಗಾದು ತಮ್ಮ ಕೈತಲ ಇಂಚಿನ ಅಂಡಲ ಉಂಡೆ. ಕೊರ್ಪುನಂತೂ ಎಡ್ಡೆ ವಸ್ತುನು ಕೊರಡಾಪುಂಡೆ ಅತ್ತು ಹಾಳಾಪುನ ವಸ್ತುನೆ. ಅಂಚಂದು ತಮ್ಮ ಕೈತಲು ಎಡ್ಡೆ ವಸ್ತುದಾದುಂಡು. ಶರೀರಲ ಎಡ್ಡೆ ಆದುಪ್ಪುಂಡೆ, ಮನಸ್ಸು ಎಡ್ಡೆ ಆದುಪ್ಪುಂಡೆ, ಕಾಸು ಪವಿತ್ರ ಕಾಸು ಆದುಪ್ಪುಂಡೆ. ಉಪಯೋಗಗೂ ಬರಂದಿನವೇ ಉಂಡೆ. ಮರ್ದದ ದೂಡುಕೆ ಪಂಡ ಮರ್ದನು ದೂರ ಮಲ್ಪೆರೆದ್ದು ಶರೀರ ನಡಪೊಂದುಲ್ಲರೆ. ಐನಿಡ್ದವರ ದೂರ ಮಲ್ಪಂಚಿನ ಗಾಡಿದಾದ ಅಂಡಲ ಎಡ್ಡೆ ಆದುಪ್ಪುಂಡೆ. ಅವೇ ರೀತಿ ಬ್ರಾಹ್ಮಣ ಜೀವನಡು ಕೇವಲ ದೆತೊನ್ನೆ ಒಪ್ಪುಂಡೆ ಬೊಕ್ಕ ಬಾಬ ಅಂತೂ ತಿಳ್ತೊಂದುಪ್ಪೇರು. ದೇಪಂಡ ಜೋಕುಲ್ನ
ಅಪ್ಪ ಅದುಲ ಚತುರ ಆದುಪ್ಪೇರು. ಸುರುಕು ದೆತೊನೇರು ಐದು ಬೊಕ್ಕ ಕೊರುಪುನೆಟ್ಟು ಯೋಚನೆ ಮಲ್ಪೇರು. ಬುದ್ಧಿವಂತಿರತ್ತೆ ಜೋಕುಲು ಬುದ್ಧಿವಂತರಾದುಲ್ಲೇರು. ಬಾಬಗಂತೂ ಇಷ್ಟ ಆಪುಂಡು ಅಂಡ ಒಂಜಿ ವೇಳೆ ಸಾಗೊಂದು ದುಂಬು ಪೋಂದು ಪೋಂದು ನಿಧಾನವಾದ ಬುಡಿ ಎಡ್ಡೆ ಆದುಪ್ಪುಜಿ. ಕೆಲವೊಂದು ಸರಿ ಜೋಕುಲ ಮೋನೆ ಇಂಚಾದುಪ್ಪುಂಡು ಮುಕ್ಲಿಗೆ ದಾಂಡಲ ಗೊತ್ತಿಜ್ಜಿ. ಎಂಚ ಶರೀರ ನಡತುಂಡು ನೆತ್ತೆರು ಕಡಿಮೆ ಅಂಡು ಪಂಡಿತನ ಬಲಹೀನ ಆದುಪ್ಪಿರತ್ತೆ. ಬಾಯಿಡ್ದಲ ಅತ್ತನ ಮೋನಿರ್ದಲ ಬಲಹೀನತೆ ತೋಜಿದು ಬರ್ಪುಂಡು. ಅವೇ ರೀತಿ ಮುಲ್ಪಲ ಖುಷಿ ಶಕ್ತಿದ ಕೊರತೆ ಅಂಡ ಮೋನೆ ಇಂಚಾದು ಬಿಡ್ಪುಂಡು. ಎಂಚ ಪಂಡ ಮಾತೆರೆಗ್ಲ ಗೊತ್ತುಂಡು ಮಾತೆರ್ಲ ಅನುಭವ ಯಾವುದಿಲ್ಲೇರು. ಒಂಜಿ ಕಡೆ ಪನ್ಪೇರು ಖುಷಿತ ಗನಿಯೇ ತಿಕ್ಕುದುಂಡು ಬೊಕ್ಕ ಅವಲ ಅವಿನಾಶಿ అయిననే ತಿಕ್ಕುದುಂಡು ಕೂಡ ಕಡಿಮೆ ಆದು ಬಿಡ್ಪುಂಡು. ಎಂಚ ಬಾಬನ ಕೈತಲ್ಲಂತೂ ನಿಖಲ ಮಾತೆರ್ನಲ ಇಡೀ ದಿನದ ಮೂಡು ಅಂಚೆನೆ ಮೂಡು ಅನುಸಾರ ಮೂರ್ಖದಾನೆ ಮೋನೆದಾನೆ ಬದಲಾದುಪ್ಪುಂಡು ಆ ಮೋನೆದ ಚಿತ್ರಲ ಅಲ್ಪೋಪುಂಡು. ನಿಗ್ಲಂತೂ ಚಿತ್ರದ ಸಂಗ್ರಹಾಲಯ ಮಲ್ತೊಂದುಲ್ಲರತ್ತೆ. ಬಾಬನ ಕೈತಲ್ ತಮ್ಮ ಚಿತ್ರದ ಸಂಗ್ರಹಾಲಯ ಉಪ್ಪುಂಡು ಸದಾ ಇಂದೇನು ನೆನಪುದಿವನ್ಲೆ. ಯಾನು ಬ್ರಾಹ್ಮಣ ಆತ್ಮ ರಾಜ್ಯ ಶಕ್ತಿ ಅಂಚನೆ ಧರ್ಮಶಕ್ತಿದ ಅಧಿಕಾರಿ ಆತ್ಮ ಆದುಲ್ಲೆ. ಈ ಸ್ಮೃತಿತ ನಿಶ್ಚಯ ಇತ್ತಂಡ ನಶೆ ಏರುಂಡು. ನಿಶ್ಚಯ ಕಡಿಮೆ ಅಂಡ ನಶೆಲ ಕಡಿಮೆ ಆದುಪ್ಪುಂಡು. ಅಂಚಂದು ಈ ಶಕ್ತಿಲು ಸದಾ ಜೊತೆ ಉಪ್ಪುಂಡೆ. ಅತ್ತು ಕೆಲವೊಂದು ಸರಿ ಕಳೆದು ಪೋಪುಂಡೆ, ಅತ್ತು ಕೆಲವೊಂದು ಸರಿ ಬತ್ತದು ಬಿಡ್ಪುಂಡೆ. ಇನ್ನೇನು ಪರಿಶೀಲನೆ ಮಲ್ಪಲೆ ಎಡ್ಡೆ ವಿಷಯ. ಇನಿ ಡಬಲ್ ವಿದೇಶಿಲು ಮೆಜಾರಿಟಿ ಉಳ್ಳೇರು. ಬಾಪ್ತಾದ ವಿಶೇಷವಾದ ಡಬಲ್ ವಿದೇಶಿಲ್ನ ಕೈತಲ್ಕೇನುವೆರು. ಇಡೀ ದಿನೊಟ್ಟು ತಮ್ಮ ಅಧಿಕಾರದ ಸ್ಥಾನಡು ಆಸೀನ ಅದು ಒಪ್ಪರ. ಅತ್ತು ಮಸ್ತ್ ಬೇಗನೆ ಅಪ್ಸೆಟ್ ಆಪರ. ಅತ್ತು ಅಪ್ಸೆಟ್ ಆಪನಂತೂ ಆದು ಪೋಂಡು ಪೋಯಿನ ಪಾತೆರಾದಂಡು ಇತ್ತೆ ಒಪ್ಪರೆ ಪಂಡ ಇತ್ತೆ ಒಪ್ಪುಜರೆ ಕಳೆದು ಪೋಂಡತ್ತೆ. ಇತ್ತೆಂತೂ ಆ ರೀತಿ ಇಜ್ಜತ್ತೆ. ಇತ್ತೆ ಜ್ಞಾನಪೂರ್ಣ ಶಕ್ತಿಪೂರ್ಣ ಆದುಲ್ಲರು. ಎಲ್ಲಿ అయినా ಪಾತೆರಡು ಅಪ್ಸೆಟ್ ಆದು ಮೋನೆನೆ ಬದಲಾದು ಬಿಡ್ಪುಂಡು. ಮೂಡು ಬದಲಾಪುನ ಅಂಚನೆ ಆಯರಬಲ್ಲಿ. ಈ ರೀತಿಯ ಪಾಂಡಲ ಆಪುಂಡೆ. ಕೆಲವೊಂದು ಸರಿ ಅಂಡಲ ಅಪ್ಸೆಟ್ ಆಪರ ಎಡ್ಡ ವಿಷಯ. ಅಪ್ಸೆಟ್ ಆಪರ್ ಪಂಡಿತಂಡ ಇಂಚಿನ ಪನ್ಪುನ ಮರೆತು ಬೋದುಪ್ಪರು. ಇಂಚಿನ ಶಕ್ತಿಶಾಲಿ ಆತ್ಮ ಎಪ್ಪುಗಳು ಅಪ್ಸೆಟ್ ಆಪುಜೇರು. ಈ ರೀತಿ ಏರು ತೆರಿಪೇರು ಅಕುಲು ಕೈ ತೆರಿಪಲಿ. ಸತ್ಯ ಅಂತೂ ತೆರಿಪ ಒಂದುಲ್ಲರು. ಆಯ್ನೆರ್ದವರ ಶುಭಾಶಯಲು. ಇತ್ತೆ ಸೀಸನ್ ಎಂಚಿನಾಂಡಲ ಮಧುವನಟು ಬುರ್ದು ಪೋಪರ. ಅತ್ತು ಎಂಚಿನಾಂಡಲ ದೇತೊಂದು ಪೋಪರ. ಮೆಜಾರಿಟಿ ಮಧುವನಟು ಶಿವರಾತ್ರಿನ ಆಚರಣೆ ಮಲ್ತೊಂದುಲ್ಲರತ್ತೆ. ಆಯ್ನೆರ್ದವರ ಏರ್ನ ಜಯಂತಿ ಆಪುಂಡು ಅಕಲಿಗೆ ಕೊಡುಗೆಯನ್ನು ಕೊರ್ಪರತ್ತೆ. ಅಂಚಂದು ಬಾಬಾಗ ವಾ ಕೊಡುಗೆಯನ್ನು ಕೊರ್ಪರು. ಈ ಅಪ್ಸೆಟ್ ಆಪುನ ಗಿಫ್ಟನ್ನೇ ಕೊರ್ದು ಬಿಡ್ಲಿ ಆಪುಜೆ ಸಾಹಸ ಉಂಡೆ ಎಡ್ಡ ವಿಷಯ. ಕೈ ಮಿತ್ತಿದಿರ್ಪುಲೆ ಬೊಕ್ಕ ಟಿವಿಡು ಮಾತೆರ್ನಲ ಕೈನು ರೆಕಾರ್ಡ್ ಮಲ್ತೊನ್ನುವೆರು. ಚಿಂತನೆ ಮಲ್ತು ತೆರಿಯೊಂದು ಪರಿಪಕ್ವವಾಯಿನ ಕೈ ಮಿತ್ತಿದಿರ್ಪುಲೆ ಮಾತೆರ್ನಲ ಕೈತ ಭಾವಚಿತ್ರಣ ಅಂತೂ ದೇತನೋಡಾಪುನು. ಬಾಪ್ತಾದಾಗ ಆ ಮೋನೆ ಇಷ್ಟ ಆದ ಪೂಜೆ. ಬಾಪ್ತಾದಾಗ ಪ್ರತಿಯೊಂದು ಜೋಕ್ಲೇಟ್ಲ ಸದಾ ಅರಲ್ದಿನ ಆತ್ಮಿಕ ಗುಲಾಬಿನ ತೀಯರ ಇಷ್ಟ ಮಲ್ಪೇರು. ಬಾಡದು ಪೋದು ಪುನತ್ತು ಅರಲ್ದಿನ ಗುಲಾಬಿ ಏರ್ನೊಟ್ಟಿಗೆ ಪ್ರೀತಿ ಇಪ್ಪುಂಡು ಅಕಲಿಗದಾದ ಇಷ್ಟನೋ ಐನು ಮಣ್ಪೋಡಾಪುನು. ಡಬಲ್ ವಿದೇಶಿಲೆಗಂತೂ ಬಾಬನ ಜೊತೆ ಮಸ್ತ್ ಪ್ರೀತಿ ಮಲ್ಪೇರು. ಅಂಚಂದು ಬಾಬಾಗೆ ಇಷ್ಟ ಆಪುಂಡು ಅವು ನಿಕ್ಲೆಗಲ ಇಷ್ಟ ಆದುಪ್ಪುನು. ಅತ್ತೆ ನನ್ನ ದುಂಬು ಇಂಚಿನ ಮಲ್ಪಡು ಪಾತೆರನೇ ಅಂಚೆತ್ತನತ್ತೆ. ಆಯ್ನೆರ್ದವ್ರ ಅಪ್ಸೆಟ್ ಆದು ಬಿಡಿಯೇ ಪನ್ಪುನ ಅಂಚಿನ ಸಮಾಚಾರ ಬರ್ರೆ ಬಲ್ಲಿ. ಒಂಜಿ ವೇಳೆ ಪಾತೆರ ಅಪ್ಸೆಟ್ ಮಲ್ತಿನೇ ಬರಡು ಅಂಡ ನಿಕುಲ ಅಪ್ಸೆಟ್ ಸ್ಥಿತಿಟ್ಟು ಬರ್ರೆ ಬಲ್ಲಿ. ಎಂಚ ಉಯ್ಯಾಲೆಡು ತೂಂಕೊಂದುಪ್ಪರತ್ತೆ. ಅವು ಅಂತೂ ಮಸ್ತ್ ಮಿತ್ತು ಮಸ್ತ್ ತಿರ್ತು ಪೋಪುಂಡು ಬೊಕ್ಕ ಮಸ್ತ್ ವೇಗಳ ಒಪ್ಪುಂಡು. ಆ ಸಮಯಡು ಶರೀರವನ್ನು ಅಪ್ಸೆಟ್ ಮಲ್ಪರತ್ತೆ ಅಂಡ ನಿಕುಲು ಅಪ್ಸೆಟ್ ಆಪರ್ದಾನೆ ದೇಗ ಆಪುಜರು ಗೊಬ್ಬು ಪಂದು ತೆರಿವರ. ಆಯ್ನೆರ್ದವರ ಅಪ್ಸೆಟ್ ಆಯರೆಗ್ ಬದಲು ಮನೋರಂಜನೆ ಪಂದು ತೆರಿವರು. ಕಾರಣದ ದಾಂಡು ಗೊಬ್ಬು ಅದುಂಡು. ಅಂಚಿನ ಒವ್ವೆ ಅಪ್ಸೆಟ್ ಆಪುನ ಪಾತೆರುಂಡು ಬತ್ತಣ್ಣಲ ಸಹ ಅವಶ್ಯ ಅದು ಬತ್ತದೇ ಬರ್ಪುಂಡು. ಏರು ಕೈ ಮಿತ್ತಿದಿರ್ಪರು ಅಕಲ್ನ ಕೈತಲ್ಲ ನಲ್ಲ ಅಪ್ಸೆಟ್ ಮಲ್ಪನಂಚಿನ ಪಾತೆರುಳು ಬರ್ಪುಂಡೆ. ದೇಪಂಡ ಮಾಯಲ ಸಹ ಮುರುಳಿನಿಕೇನೊಂದುಪ್ಪುಂಡು ಅಂಡ ಐನು ಒಂಜಿ ಗೊಬ್ಬು ಪಂದು ತೆರಿಲೆ ಗಾಬರಿಯಾರೆ ಬಲ್ಲಿ. ತೂಂಕೊಂದುಪ್ಪೇರು ತೂಂಕೆರೆ ಬುಡ್ಲೆ ಅಂಡ ಮನಸ್ಸು ಗಾಬರಿಯಾರೆ ಬಲ್ಲಿ. ಜ್ಞಾನಪೂರ್ಣ ಶಕ್ತಿಪೂರ್ಣಾಲೆ ಈ ಸ್ಥಾನನು ಬುಡ್ರೆ ಬಲ್ಲಿ. ಒಂಜಿ ರಡ್ಡು ಸರಿ ಮಾಯೆ ಸಹ ತೂಪುಂಡು. ಮುಕ್ಲು ಅಪ್ಸೆಟ್ ಆದುಲ್ಲೆರು ಪಂಡಿತ್ತಂಡ ತಾನೇ ಅಪ್ಸೆಟ್ ಆದು ಬಿಡ್ಪುಂಡು. ನಿಕ್ಲೆನು ಮಲ್ಪುಜಿ ಪಾತೆರದ ಪಾತೆರ ಕೊರ್ಪುನಿ ದೆತೊನ್ನಿ ಬಲೆ ಮಲ್ಪುಲೆ. ಒವ್ವೇ ಪಾತೆರ ಬರ್ಪುಂಡು ಪಂಡಿತ್ತಂಡ ಜ್ಞಾನಪೂರ್ಣ ಆಪುನ ಕಾರಣ ನೋಡ್ದು ತೆರಿಯವರತ್ತೆ.
ಇಂದು ಸರಿ ಉಂಡು ಇಂದು ಸರಿ ಇಜ್ಜಿ ಇಂದು ಅವಡು ಇಂದು ಆಯರ ಬಲ್ಲಿ ಆಂಡ ಪಾತೆರನ್ನು ಕೊರ್ದು ದೇತೊನ್ನ ಪಾತೆರದ ರೀತಿ ಇರುದು ಪಾತೆರ್ಲೆ ಅಪ್ಸೆಟ್ ರೂಪತ್ತು ಒಂಜಿ ಕಡೆ ಪಾತೆರ ಅದು ಬುಡ್ಪಾರು ನನೊಂಜಿ ಕಡೆ ಗಂಗಾ ಜಮುನಾ ಹರಿಯೊಂದೇ ಉಪ್ಪುಂಡು ಭಲೆ ಮನಸ್ಸುಡ ಅಂಡಲ ಆದುಪ್ಪು ಅತ್ತಂಡ ಕಣ್ಣುಡು ಆದುಪ್ಪು ರಡ್ಡು ಸರಿ ಇಜ್ಜಿ ರಡ್ಡು ಅಂಚಂದು ಈ ಗಿಫ್ಟ್ ಕೊರ್ರೆಗಾದು ತಯಾರುಲ್ಲರ ಸಾಮಾನ್ಯ ರೂಪದ ಲೆಕ್ಕನೆ ಅಂದು ಪನ್ಕ ಬಂದು ಯೋಚನೆ ಮಲ್ಪರ ಬಾಪ್ತಾದ ಮಸ್ತ್ ಸಹಜ ಶಬ್ದಡು ಯುಕ್ತಿನು ತೆರಿಪೊಂದುಲ್ಲೆರ್ ಏಪ ಓವ್ವೆ ಪರಿಸ್ಥಿತಿ ಅತ್ತಂಡ ಪ್ರಕೃತಿದ ಏರುಪೇರುದ ರೂಪೋಡು ಬತ್ತಂಡ ರಡ್ಡು ಶಬ್ದಗಳನ್ನು ನೆನಪುದಿ ಒನ್ಲೆ ವಿಧಿ ದಾದಂದು ನಾಟ್ ಪಂಡ ಸಮಾಪ್ತಿ ಮಲ್ತು ಬುಡ್ಲೆ ಇಜ್ಜಂದಿತ್ತಂಡ ಡಾಟ್ ಪೂರ್ಣ ವಿರಾಮ ದಿಲೆ ಒಂಜಿ ವೇಳೆ ಒವ್ವೆ ಪಾತೆರ ತಪ್ಪಾದಿತ್ತಂಡ ಐನು ಸಮಾಪ್ತಿ ಮಲ್ಪೊಡಾಪುಂಡು ಪಂಡ ಐನು ಮಲ್ಪೆರ ಬಲ್ಲಿ ಪನ್ಪುನೆನೆ ಚಿಂತನೆ ಮಲ್ಪುಲೆ ಐನು ಚಿಂತನೆಲ ಮಲ್ಪೆರ ಬಲ್ಲಿ ಕಾರ್ಯ ಉಡ್ಲ ಕನೆಯರ ಬಲ್ಲಿ ಐತ ಬಗ್ಗೆ ಪಾತೆರೆಲ್ಲ ಬರಲಿ ಬೊಕ್ಕ ಡಾಟ್ ದೀಪರ ಪಂಡಿತನ ಸಮಾಪ್ತಿ ಆದು ಕೊಡ್ಪುಂಡು ಯೋಚನೆ ಮಲ್ಪುಂಡು ನಾಟ್ ದಿಯರೆ ಬೋಡಾದು ಡಾಟ್ ಸಮಾಪ್ತಿ ಆದುಪ್ಪುಂಡು ಬಿಂದುನು ದೀಪನೆಟ್ಟು ಏತು ಸಮಯ ದೇತನುಂಡು ಸೆಕೆಂಡ್ ಇರ್ದುಲ ಕಡಿಮೆ ಅಂಡ ಆ ಸಮಯಡು ಎಂಚಿನ ಆಪುಂಡು ಇನ್ನೇನು ಮಲ್ಪೆರ ಬಲ್ಲಿ ಸರಿ ಇಜ್ಜಿ ಬಂದು ತಿರುವೆರು ಅಂಡ ಬಿಂದುನು ದಿಯರೆ ಬರ್ಪುಜಿ ಜ್ಞಾನಪೂರ್ಣರಂತೂ ಆದುಲ್ಲರು ಅಂಡ ಕೇವಲ ಜ್ಞಾನಪೂರ್ಣರ ಆಪುನೆತ್ತು ಐತ ಜೊತೆಗೆ ಶಕ್ತಿ ಇತ್ತಿನಕುಲ್ಲ ಆವುಡಾಪುಂಡು ಅಂಚಂದು ಶಕ್ತಿಶಾಲಿ ಸ್ಥಿತಿಟು ಬಲಹೀನತೆ ಉಂಡು ಆಯ್ನೆಡ್ದವರ ಬಿಂದುಂದಿಯರೆ ಸಾಧ್ಯ ಆದುಪ್ಪುಜಿ ಏರೆಗ್ ಡಾಟ್ ಅತ್ತಂಡ ಬಿಂದುಂದಿ ಏರೆ ಬರ್ಪುಂಡು ಅಕುಲು ಬಾಬನು ಮರೆಪುಜಿರು ಬಾಬಲ ಸಹ ಬಿಂದು ಆದುಲ್ಲೆರು ನಿಕುಲು ಉಪ್ಪುನ್ಲ ಸಹ ಬಿಂದು ಅಂಚಾಂದು ಮಾತಲ ನೆನಪುಗು ಬತ್ತು ಬಿಡ್ಪುಂಡು ಪ್ರಶ್ನಾರ್ಥಕ ಚಿಹ್ನೆ ಆಶ್ಚರ್ಯ ಸೂಚಕ ಅತ್ತಂಡ ಕಾಮ ಚಿಹ್ನೆ ದಿಯರೆ ಬಲ್ಲಿ ಬಿಂದುದ ಚಿಹ್ನೆ ಸಹಜತೆ ನನ್ನ ಮಾತಲ ಕಷ್ಟ ಉಂಡು ಅಂಚನೆ ಮಾತೆರ್ದುಲ ಕಷ್ಟವಾಯಿನ ಚಿಹ್ನೆ ಪ್ರಶ್ನಾರ್ಥಕ ಚಿಹ್ನೆಯಾದುಂಡು ಐಂದಿಯರೆಗೂ ಮಸ್ತ್ ಬೇಗನೆ ಬರ್ಪುಂಡು ವೈ ಶಬ್ದ ಬನ್ನಗ ಎಂಚಿನ ಮಲ್ಪೊಟ್ಟು ಬಂದು ತೆರಿಪದರತ್ತೆ ಪ್ಲೈ ಪಂಡ ರಾಪುನಿ ಮಿತ್ತು ರಾದು ಬುಡ್ಲೆ ರಾಯರೆಗೆ ಬರ್ಪುಂಡೆ ಅವೇ ರೀತಿ ಡಬಲ್ ವಿದೇಶಿಲೆಡ ಎಡ್ಡೆಡ್ಡೆ ರತ್ನಗಳು ಬೈದರು ಬಾಪ್ತಾದ ಇಂಚಿನ ರತ್ನಗಳನ್ನು ತೂವೊಂದು ಹರ್ಷಿತ ಆದುಪ್ಪೇರು ಜೊತೆಗೆ ಇಂಚಿನ ರತ್ನಗಳು ದಾನೆ ಮಸ್ತ್ ಅಮೂಲ್ಯమైన ರತ್ನಗಳು ಆದುಲ್ಲೇರು ಇಂದೆಟ್ಟದ ದಾಂಡಲ ಒಂತೆ ಕಪ್ಪು ಮಚ್ಚೆ ಎತ್ತಂಡಲ ಅಮೂಲ್ಯ ರತ್ನಲ ಸಹ ಪ್ರಿಯ ಆದುಪ್ಪುಜಿ ಭಲೆ ಎಲ್ಲಿ ಆಯ್ನ ಕಪ್ಪು ಮಚ್ಚೆನೆ ಆದುಪ್ಪು ಆಂಡ ಕಪ್ಪು ಮಚ್ಚೆ ಪಂಡೆ ಪನ್ಪೆರತ್ತೆ ಏಪ ಅಮೂಲ್ಯ ರತ್ನಲು ಆದುಲ್ಲರ ಪಣ್ಣಗ ಎಲ್ಲಿ ಆಯ್ನ ಈ ಕಪ್ಪು ಚಿಕ್ಕೆ ದಾಯಗ ದೀಪರು ಇಷ್ಟ ಆದುಪ್ಪುಂಡೆ ಚಂದ್ರಮನಡ್ಲ ಕಪ್ಪಾದು ತೋಜುಂಡು ಆಯ್ನೆಡ್ದವರ ಇಷ್ಟ ಆಪುಂಡೆ ಪಂಡು ಪಂಡ್ರೆ ಬಲ್ಲಿ ಡಬಲ್ ವಿದೇಶಿಲು ಉದಾಹರಣಾ ಮೂರ್ತಿಯಾದು ತೋಜ್ಪಲೆ ಐತು ಸ್ವರೂಪಲ ಕೊರತೆ ಪೆರಬಲ್ಲಿ ಅಂಚನೆ ಚಿಪ್ಪು ಅತನ ಕಪ್ಪು ಚುಕ್ಕೆಯಾರೆ ಕಾರಣದಾನೆ ಅವು ಯಾರೆ ಇಷ್ಟ ಆಪುಜಿ ಆಂಡ ಆದು ಬುಡ್ಪುಂಡು ದಯಕ್ಕೆ ಆಪುಂಡು ಮೂಲ ಕಾರಣವನ್ನು ತೆರಿಯೊಂದರ ತೆರಿಪವನೆಟ್ಟಂತೂ ಬುದ್ಧಿವಂತರುಲ್ಲರು ಐನು ತೆರಿಯೊಂದರು ಕುಡ ಏಪ ವರ್ಕ್ಶಾಪ್ ಮಲ್ಪರೋ ಅಪಗ ಬಾಪ್ತಾದಲ ಸಹ ವರ್ಕ್ಶಾಪು ಭಾವಚಿತ್ರವನ್ನು ರೂಪೇರು ಮಸ್ತ್ ಕಾರಣವನ್ನು ತೆಪ್ಪರು ಮಸ್ತ್ ಎಡ್ಡೆಡ್ಡೆ ಪಾತೆರವನ್ನು ವರ್ಕ್ಶಾಪುಡು ತೆತ್ತುನರು ಆಂಡ ಕಾರ್ಯುಡು ಕನಪುಜರು ದೇಹಾಭಿಮಾನದ ಮಸ್ತ್ ಸೂಕ್ಷ್ಮ ರೂಪ ಒಂದು ಪೋಪುಂಡು ಇತ್ತೆ ಮಲ್ಲ ರೂಪದ ದೇಹಾಭಿಮಾನದ ನೆಜ್ಜಿ ಆಂಡ ಸೂಕ್ಷ್ಮ ಅಂಚನೆ ರಾಯಲ್ ರೂಪಡು ಬರ್ಪುಂಡು ಬುದ್ಧಿನು ಮಸ್ತ್ ಎಡ್ಡೆನೆ ಉಪಯೋಗ ಮಲ್ಪರು ಏಪ ಎಡ್ಡೆಡ್ಡೆ ಪಾತೆರನ್ನು ಯೋಚನೆ ಮಲ್ಪರು ಅಪಗ ಬಾಪ್ತಾದ ಖುಷಿ ಆಪೇರು ಅಂಡ ಎಡ್ಡೆ ಪಾತೆರದ ಬಗ್ಗೆ ಚಿಂತನೆ ಮಲ್ತೊಂದು ಕಾರ್ಯುಡು ಕನವೊಂದು ಬೊಕ್ಕದ ದಾಂಡಲ ಒಂತೆ ಸೇರ್ಪಡೆ ಅತ್ತಂಡ ತಿದ್ದುಪಡಿ ಮಲ್ತೆರಡ ಯಾನ್ ಪನ್ಪುನ ಬತ್ತು ಬಿಡ್ಪುಂಡು ಎಂಚ ಖುಷಿಯಾದ ತಮ್ಮ ವಿಚಾರಡು ದೀಪರು ಅಂಚನೆ ಬೇತಗಳ ವಿಚಾರನು ಖುಷಿಯಾದದ್ದೆ ತೊನ್ಲೆ ಇಂದು ದಯಗ ಆಪುಂಡು ಇಂದು ದಯಗ ಮಲ್ತೇರು ಇಂದು ಯಾರೆ ಸಾಧ್ಯ ಇಜ್ಜಿ ಇಂದು ಅಂತೂ ನಡಪೆರೆ ಸಾಧ್ಯ ಇಜ್ಜಿ ಈ ರೀತಿ ಗಾಬರಿಯರೆ ಬಲ್ಲಿ ಬೇತೆಕಲ ಸಲಹೆ ಬೇತೆಕಲ ಪಾತೆರಲ್ಲ ಸಹ ತಮ್ಮ ಪಾತೆರ ಗೀತ್ ಗೌರವ ಕೊರ್ಪರು ಆತೆ ಬೇತೆಕಲ ವಿಚಾರಡ್ಲ ಗೌರವ ಕೊರಡು ವಿಚಾರ ಕೊರ್ಪುನ ಬೇತೆ ಪಾತೆರ ನಿಕ್ಲಿಗ್ ಅಕಲ ವಿಚಾರದ ಅದಾಂಡಲ ಸರಿದ ಆ ತಿಜ್ಜಿ ಐತ ಪ್ರಭಾವ ಬರ್ಪುಜರು ಸ್ಥಿತಿ ಏರುಪೇರಾದು ಬುಡ್ಪುಂಡು ಪಂಡ ಸೇವೆ ಆದುಪ್ಪುಜಿ ಹೊಂದಾಣಿಕೆ ಆದುಪ್ಪುಜಿ ಅತ್ತಂಡ ಹೊಂದಾಣಿಕೆ ಮಲ್ಪುನ ಬೇತೆಕಲ ವಿಚಾರವನ್ನು ತಮ್ಮ ವಿಚಾರದ ಲೆಕ್ಕನೆ ಚಿಂತನೆ ಮಲ್ತದ್ದು ತೆರಿಯೊನ್ನನೆ ಬೇತೆಕಲ ವಿಚಾರದ ಗೌರವ ಕೊರ್ಪುನೆ ಆದುಂಡು ಉದಾಹರಣೆಗೆ ಯಾನ್ ಇಂದೇನು ಚಿಂತನೆ ಮಲ್ತಂದುಲ್ಲೆ ಅತ್ತಂಡ ವಿಚಾರ ಬೈತುಂಡು ವಿಚಾರ ಮಲ್ಪೆ ಕಾರ್ಯ ಮಲ್ತೆ ಐನಿಡ್ದವರು ಎನ್ನ ವಿಚಾರಗಳಿಗೆ ಮಹತ್ವ ಕೊಡು ಬೇತೆಕಲ ಗೌರವ ಕೊರಡು ಇದೇ ರೀತಿ ಬೇತೆಕಲ ವಿಚಾರಗಳ ತಮ್ಮ ವಿಚಾರದ ಲೆಕ್ಕನ ಮಿರಣ ಮಲ್ಪುನಿ ಬರ್ಪುಜಿ ಬೇತೆಕಲ ವಿಚಾರನು ಬೇತೆಕಲ ಪಂಡು ತೆರಿವರು
ದೇಪಂಡ ಇತ್ತೆ ನಿಗುಲು ಡಬಲ್ ವಿದೇಶಿಲ ಸಹ ಸೇವಾ ಕ್ಷೇತ್ರಡು ಯೋಜನೆ ಮಲ್ಪುನೆಟ್ಟು ಮಸ್ತ್ ಉನ್ನತಿಯನ್ನು ಪಡೆಯೊಂದುಳ್ಳರು. ಅಂಚನೆ ದುಂಬುಲ ಆವಡು ಅಂಡ ಹೊಂದಾಣಿಕೆ ಮಲ್ಪನ ವಿಶೇಷತೆಯನ್ನು ಉಪಯೋಗ ಮಲ್ಪುಲೆ. ಒಂಜು ವೇಳೆ ಒವ್ವೆ ಬಾಲೆ ವೃದ್ಧಿ ಆಪುಂಡು ಪಂಡ ಬಾಪ್ತಾದಗು ಖುಷಿ ಆಪುಂಡು. ಮಕುಲ್ದಾಯಗು ವೃದ್ಧಿ ಆವೊಂದುಲ್ಲೆರು ಪಂದು ತೆರಿವುಜೇರು. ಏರು ವೃದ್ಧಿ ಆವೊಂದುಲ್ಲೆರು ಅವು ಮಸ್ತ್ ಎಡ್ಡೆ. ಐಡ್ದವರ ಡಬಲ್ ವಿದೇಶಿಲನ ಬಗ್ಗೆ ಬಾಪ್ತಾದಗಂತೂ ಸ್ನೇಹ ಇತ್ತದೇ ಉಪ್ಪುಂಡು. ಅಂಡ ಸೇವೆದ ಯೋಜನೆ ಅಂಚನೆ ಪ್ರತ್ಯಕ್ಷದ ಸೇವೆಗಾದ ಎಂಚಿನ ಮಲ್ಪರು ಮಲ್ತೊಂದುಲ್ಲರು. ಐಕಾದು ಮಸ್ತ್ ಗೌರವ ಉಂಡು. ಬಾಪ್ತಾದ ಈ ಸುರುಕ್ಲ ತೆರಿಪದರು ಒಂಜಿ ವೇಳೆ ನಿಕುಲು ಡಬಲ್ ವಿದೇಶಿ ಆದು ತೆರಡ ಬಾಬನ ಒಂಜಿ ಬಿರುದು ಪ್ರತ್ಯಕ್ಷರು ಸಿದ್ಧ ಆದು ಪುಜಿ ಓವು ವಿಶ್ವ ಕಲ್ಯಾಣಕಾರಿ ಆಂಡ ಇತ್ತೆ ತುಲೆ ವಿಶ್ವದ 4 ಕಡೆಟ್ಲ ಬಾಬನ ಸಂದೇಶನು ಕೊರೊಂದುಲ್ಲರತ್ತೆ. ಈ ಸೀಸನ್ 4 ಕಡೆರ್ದು ಬೈದರತ್ತೆ. ಒಟ್ಟು ಏತು ದೇಶರ್ದು ಬೈದರು 50 ಎನ್ಮ ಬಾಕಿ ನನ್ನ ಏತು ದೇಶಲು ಒರಿದು ಪೋತುಂಡು 125 ಎಲ್ಯ ದೇಶಲಂತೂ ಮಸ್ತುಂಡು. ಅಂಡ ಮುಖ್ಯವಾಯಿನ ದೇಶಡು 125 ಒರಿದು ಬಿಡ್ತುಂಡು. ಅಂಚಂದ್ ಇತ್ತೆ ಡಬಲ್ ವಿದೇಶಿಲಂತೂ ಮಸ್ತ್ ಕಾರ್ಯನು ಮಲ್ಪೊಡಾಪುಂಡು. ಭಾರತೊಡ್ಲ ಮಲ್ಪೊಡು, ವಿದೇಶೊಡ್ಲ ಮಲ್ಪೊಡಾಪುಂಡು, 2 ಸ್ಥಾನೊಡ್ಲ ಮಲ್ಪೊಡಾಪುಂಡು. ಬಾಪ್ತಾದ ಈ ಸುರುಕೆ ಪಂತಿರು ಸೇವೆದ ಸಂಪೂರ್ಣ ಸಫಲತೆದ ಚಿಹ್ನೆಯಾದುಂಡು. ಒವ್ವೇ ಕಡೆ ಟುಪ್ಪುನ ಆತ್ಮರುಪ್ಪುಡು ಎಂಕಲ್ನ ಕಡೆ ಸಂದೇಶನೇ ಮುಟ್ಟುದಿಜ್ಜಿ ಪನ್ಪುನ ದೂರುಳು ಬರ್ರೆ ಬಲ್ಲಿ. ಸಂದೇಶನು ಮುಟ್ಟಲೆ ಅಂಚನೆ ಕೇಳೊಂದಿತ್ತಂಡಲ ತನ್ನ ಭಾಗ್ಯನು ರೂಪಿಸೈಲೆಕ್ಕ ಪಂಡ ರೂಪಿಸೈಜಿಂದ ಅವು ತಮ್ಮ ಬಗ್ಗೆ ದೂರು ಆದುಪ್ಪುಜಿ ಅವು ಆ ಆತ್ಮ ಆದುಂಡು. ಅಂಡ ತಮ್ಮ ಬಗ್ಗೆ ಒವ್ವೇ ದೂರುಲು ಉಪ್ಪೆರಬಲ್ಲೆ. ಏಪ ಮಾಸ್ಟರ್ ವಿಶ್ವ ಕಲ್ಯಾಣಕಾರಿ ಪಂದು ಪನ್ಪರ್ ಪಂಡಿ ತನ್ನ ವಿಶ್ವದ 4 ಕಡೆಟ್ಟು ಸಂದೇಶವಂತೂ ಮುಟ್ಟುಂಡು. ಭಾರತೊಡ್ಲ ಮುಟ್ಟೋಡು, ವಿದೇಶೊಡ್ಲ ಮುಟ್ಟುಂಡು. ವಾ ಸಮಯಡು ತಮ್ಮ ವಿಜಯದ ಧ್ವಜಾರೋಹಣ ಆವೊಂದುಪ್ಪುಂಡು. ಆ ಸಮಯಡು ದಾಂಡಲ ಒವ್ವೇ ಆತ್ಮ ಬತ್ತದು ದೂರುನು ಕೊರಿಯರಡ ಎಡ್ಡೆ ಆದುಪ್ಪುಂಡೆ. ಒಂಜಿ ಕಡೆ ನಿಕುಲು ಧ್ವಜಾರೋಹಣ ಮಲ್ತೊಂದುಪ್ಪರು ಬೊಕ್ಕ ನನೊಂಜಿ ಕಡೆ ಜನಕುಲು ದೂರುನು ಕೊರೊಂದಿತ್ತೆರಡ ಎಡ್ಡೆ ತೋಜುಂಡೆ. ಇಜ್ಜಿ ಅತ್ತೆ ಡಬಲ್ ವಿದೇಶಿಲಡ ಎಡ್ಡೆ ಸಾಹಸ ಉಂಡು. ಬಾಬನೊಟ್ಟಿಗೆ ಪ್ರೀತಿ ಅಂತೂ ಇತ್ತದೇ ಉಂಡು. ಅಂಡ ಸೇವೆದ ಜೊತೆಗೆ ಮಸ್ತ್ ಪ್ರೀತಿ ಉಂಡು. ರಡ್ಡೊತ್ತಿಗೆ ಪ್ರೀತಿದ ಸರ್ಟಿಫಿಕೇಟ್ ಎಡ್ಡೆ ಅದುಂಡು. ಇತ್ತೆ ವಾ ಸರ್ಟಿಫಿಕೇಟ್ ದೇತೊನೊಡು ಏತು ಸೇವಾದಾರಿಯೋ ಆತೆ ಶಕ್ತಿ ಇತ್ತಿನಕುಲು ಅಂಚಾಂದು ಶಕ್ತಿ ಸ್ವರೂಪರಾದುಲ್ಲರು ಪನ್ಪುನ ಸರ್ಟಿಫಿಕೇಟ್ ದೇತೊನೊಡಾಪುಂಡು. ಬಾಪ್ತಾದ ತೂಪೆರು ಮೆಜಾರಿಟಿಡು ಬಾಬನಡು ಜೊತೆ ಅಂಚನೆ ಸೇವೆದ ಜೊತೆಗೆ ಪ್ರೀತಿಡು ಉತ್ತೀರ್ಣ ಆದುಲ್ಲರು. 4 ಕಡೆತ ಧರ್ಮಶಕ್ತಿದ ಅಧಿಕಾರಿ ಆತ್ಮ ಸದಾ ಸ್ವರಾಜ್ಯ ಶಕ್ತಿ ಅಧಿಕಾರಿ ಆತ್ಮರು ಸದಾ ಡಬಲ್ ಶಕ್ತಿ ಇತ್ತಿನ ಡಬಲ್ ಕಿರೀಟ ಇತ್ತಿನ ಶ್ರೇಷ್ಠ ಆತ್ಮ ಸದಾ ಸರ್ವಶಕ್ತಿದ ಮೂಲಕ ಶಕ್ತಿ ಸ್ವರೂಪದ ಪ್ರತ್ಯಕ್ಷ ಸ್ವರೂಪನು ತೊಜ್ಪವನಂಚಿನ ಶಕ್ತಿಶಾಲಿ ಆತ್ಮ ಸದಾ ಲಕ್ಷಣದ ರೂಪುಡು ತೊಜ್ಪವನಂಚಿನ ಅನುಭವ ಮಲ್ಪುನಂಚಿನ ಶಕ್ತಿಶಾಲಿ ಮಹಾವೀರ ಅಚಲ ಅಡೋಲ ಆತ್ಮಗೂ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭು ನಮಸ್ತೆ. ಅಂಚನೆ ಬಾಪ್ತಾದಾಗ ಎಂಕುಲು ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗ ವರದಾನ ದೃಢ ಸಂಕಲ್ಪದ ಮೂಲಕ ವ್ಯರ್ಥದ ಕಾಯಿಲೆಯನ್ನು ಸದಾಕಾಲಗಾದು ಸಮಾಪ್ತಿ ಮಲ್ಪನಂಚಿನ ಸಫಲತಾ ಮೂರ್ತಿ ಭವ. ಸಫಲತಾ ಮೂರ್ತಿಯಾದುಪ್ಪೊಡಂದಿತ್ತಂಡ ಮಾತಾ ಜೋಕುಲು ಇದುವೇ ಒಂಜಿ ದೃಢ ಸಂಕಲ್ಪ ಮಲ್ಪೊಡು. ಯಾನಿ ಏಪಲ ವ್ಯರ್ಥ ಸಂಕಲ್ಪ ಮಲ್ಪುಜಿ ಏಪಲ ವ್ಯರ್ಥ ಯೋಚನೆ ಮಲ್ಪುಜಿ ಏಪಲ ವ್ಯರ್ಥ ತೂಪುಜಿ ಏಪಲ ವ್ಯರ್ಥ ಕೇನುಜಿ ವ್ಯರ್ಥ ಪಾತೆರುಜಿ ಬೊಕ್ಕ ವ್ಯರ್ಥ ಮಲ್ಪುಜಿ. ಸದಾ ಎಚ್ಚರಿಕೆಯ ಒಂದು ವ್ಯರ್ಥದ ಪುದರು ಗುರುತುಲ್ಲ ಸಹ ಸಮಾಪ್ತಿ ಮಲ್ಪೆರು. ಈ ವ್ಯರ್ಥದ ಕಾಯಿಲೆ ಮಸ್ತ್ ಕಠಿಣವಾದುಂಡು. ಓವು ಯೋಗಿಯರೆ ಬುಡ್ಪುಜಿ ದೇಪಂಡ ವ್ಯರ್ಥ ಪಂಡ ವಿಸ್ತಾರಡು ತಿರುಗೊಂದುಪುನ ಬುದ್ಧಿನು ಸಂಕ್ಷಿಪ್ತ ಮಲ್ಪನ ಶಕ್ತಿದ ಮೂಲಕ ಸಾರ ಸ್ವರೂಪುಡು ಸ್ಥಿತಾಲೆ ಅಪಗ ಸಹಜ ಯೋಗಿ ಸಫಲತಾ ಮೂರ್ತಿ ಅಪಾರ. ಸ್ಲೋಗನ್ ಬೇತಕ್ಲೆರ್ದು ಕೇನೊಂದು ಕಲ್ಪನೆತ ಬದಲು ಮಲ್ತದು ಕಲ್ಪನಂಚಿನಕ್ಲಾಲೆ. ಸೂಚನೆ ಇನಿ ತಿಂಗೊಲ್ದ ಮೂಜಿನೇ ಐತವಾರದುಂಡು ರಾಜಯೋಗಿ ತಪಸ್ವಿ ಸಹೋದರ ಸಹೋದರಿಯರು ಮಾತಿರ್ಲ ಬಯ್ಯಗ್ ಆಜಿ ಮುಪ್ಪೊರ್ದು 7:30 ಮುಟ್ಟಲ ವಿಶೇಷ ಯೋಗಾಭ್ಯಾಸದ ಸಮಯಡು ಅಭ್ಯಾಸ ಮಲ್ಪಲೆ. ಯಾನ್ ಆತ್ಮ ಬ್ರುಕುಟಿದ ಆಸನದ ಮಿತ್ತು ವಿರಾಜಮಾನ ಆದು ಒಂಜಿ ಚೈತನ್ಯ ದೀಪಕಾದುಲ್ಲೆ. ಯಾನ್ ಅಜ್ಞಾನದ ಅಂಧಕಾರನು ದೂರ ಮಲ್ತದು ಜ್ಞಾನದ ಪ್ರಕಾಶನು ಪರಡೊಂದುಲ್ಲೆ. ವಿಶ್ವನು ಪ್ರಕಾಶವಾದ ಮಲ್ಪೆರೆಗ್ ನಿಮಿತ್ತ ಬ್ರಾಹ್ಮಣ ಕುಲದೀಪಕಾದುಲ್ಲೆ.
ಇಂಚನಿಕುಲು ಸಂಕಲ್ಪ ಮಲ್ತದು ಇನಿ ಬಯ್ಯಗ್ ಹಾಜರೆರ್ದು ಏಲರೆ ಮುಟ್ಟ ಯೋಗ ಮಲ್ಪೆರೆ ಕುಲ್ಲುಲೆ. ಓಂ ಶಾಂತಿ.